ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಮಟನ್ ಗ್ರೇವಿ ನೆಕ್ಕ ಬರ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಮಟನ್ 1 kg ನೆಟ್ಟು ಒಂಜಿ ಎಲ್ಯ ಪಪ್ಸ್ ಉಂಡು ಇಂಪುರ ಕಟ್ಟು ಮಂತಿನ 25 ಮುಂಚಿ ಅಂತೆ ಮಂಜಲ್ ಒಂಜಿ ಲವಂಗದ ಕೆತ್ತೆ ಪಲಾವ್ ಎರೆ 2 ನೀರುಳ್ಳಿ 2 ಟೊಮೆಟೊ ಅಂತೆ ಕರಿಬೇವು 1 ಕಪ್ಪು ತಾರಾಯಿ 2 ಕಪ್ಪು ಕೊತ್ತಂಬರಿ 1 ಸ್ಪೂನು ಸಾಸಿವೆ 2 ಸ್ಪೂನು ಕೊತ್ತಂಬರಿ ಒಂತೆ ಕ್ಯಾಶು ಒಂತೆ ಬೇಬಿ ಕ್ಯಾಶುಲ ಒಂಜಿ ಇಡಿ ಒಂತೆ ಚೆಕ್ಕೆ 3 ಪೀಸ್ ಲಿಂಗ ಒಂಜಿ 2 ಏಲಕ್ಕಿ ಬೊಕ್ಕ ಲವಂಗದ ಮೊಗ್ಗು ಬೊಕ್ಕ ಮಾಸಪಣ್ಣ ಜಾಯ್ಕಾಯಿ 1/2 ಸ್ಪೂನು ಜೀರಿಗೆ ಒಂದು ಮಾತ್ರ ಫ್ರೈ ಮಂತಿನ ಅಂತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂದು ಒಗ್ಗರಣೆಗೆ ಒಂದು ಪೂರೈತೆ ಮಿಕ್ಸಿ ಪಾಡ್ಗ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಪೂರ ಪಾಡು ಜಾಯ್ಕಾಯಿ ಮುಂಚೆ ಕಟ್ ಮಂತು ಪಾಡು ಪೊಡಿ ಮಂತದ್ದು ಒಂದು ರಡ್ಡೇನು ಬೊಕ್ಕ ಪಾಡ್ರೆ ಮತ್ತು ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ ನೀರು ಪಾಡಿ ಏನಿಟ್ಟು ಇತ್ತಂಜಿ ನಾನ್ ಸ್ಟಿಕ್ ಕಡಾಯಿ ದಿಕ್ಕ ಈಗೊಂತ ಎಣ್ಣೆ ಪಾಡ ಮತ್ತೆ ನೀರುಳ್ಳಿ ಪಾಡ್ಗ ಮತ್ತೆ ಬೇಸತ್ತು ಪಾಡ್ಗ ಮತ್ತೆ ಇದು ನೈಸ್ ಹಣ್ಣು ಒಂದು ಮತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಮತ್ತೆ ಟೊಮೆಟೊ ಪಾಡ್ಗ ಮತ್ತೆ ಮಟನ್ ಪಾಡ್ಗ ಮತ್ತೆ ಮಿಕ್ಸ್ ಮಾಡ್ಬೋದು ನಮ್ಮ ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಸರಿ ಮಿಕ್ಸ್ ಮಾಡ್ಬೋದು ಅದು ಮತ್ತೆ ಮುಚ್ಚಳ ಮುಚ್ಚಿದ್ದು 1/4 ಗಂಟೆ ಬೇಯಾಡು ಮತ್ತೆ ಮಸಾಲ ಮಂತಿನ ಮಿಕ್ಸಿಗೆ ತಾರೆ ಪಾಡ್ಗ ಮತ್ತೆ ಕ್ಯಾಶ್ ಎಲ್ಲ ಪಾಡ್ಗ ಗ್ರೈಂಡ್ ಮಾಡ್ಕೊಳ ಗ್ರೈಂಡ್ ಮಾಡ್ಕೊಳ ಮತ್ತೆ ನೈಸ್ ಹಣ್ಣು ಮತ್ತೆ ಮುಚ್ಚಳ ಇರ್ತದ ಇಟ್ಟಾಂಡು ನೆಕ್ಕೆ ಮಸಾಲೆ ಪಾಡ್ಗ ಮತ್ತೆ ಮಸಾಲ ಪಾಡ್ಕೊಂಡು ಮತ್ತೆ ಮಿಕ್ಸ್ ಮಾಡ್ಕೊಳ ಸರಿ ಮಿಕ್ಸ್ ಮಾಡ್ಕೊಳ ಮತ್ತೆ ತಾರೆ ಕಡೆ ಚೇಂಜ್ ಪಾಡ್ಗ ಮತ್ತೆ ಮಿಕ್ಸಿ ಪಾಡು ತಾರೆ ಎಲ್ಲ ಕ್ಯಾಶ್ ಎಲ್ಲ ಪಾಡ್ಗ ಮಿಕ್ಸಿ ತರ್ತಿದ ನೀರೆಲ್ಲ ಪಾಡಬೇಕು ಮತ್ತೆ ಮಿಕ್ಸ್ ಮಾಡ್ಕೊಳ ಮತ್ತೆ ಮುಚ್ಚಳ ತೆಪ್ಪುಗ ಇಟ್ಟಾಂಡು ಮತ್ತೆ ರೆಡಿ ಆಂಡು ಒಂಚೂರು ಕೊತ್ತಂಬರಿ ಓಕೆ ಫ್ರೆಂಡ್ಸ್, ಇದು ರೆಡಿ ಅದು ಒಂದು ಮಟನ್ ಗ್ರೇವಿ ಮಸ್ತ್ ಟೇಸ್ಟ್ ಎದುಕೊಂಡು ನಿಖಲ್ ಅವರ ಟ್ರೈ ಮಂತ್ಲೆ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಖಲ್ ಇಷ್ಟ ಅಲ್ಲ ಲೈಕ್ ಮಂತ್ಲೆ, ಶೇರ್ ಮಂತ್ಲೆ, ಕಮೆಂಟ್ ಮಂತ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಂತ್ಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ಲೆ. ನನ್ನದೊಂದು 2 ರೆಸಿಪಿ ಒಟ್ಟಿಗೆ ಬರ್ತದೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.